ಕತೆ ಬರೀತಿನಾರಿ ಐನು ಭಾಷೆಡೆ ಬರೋ ಕಟ್ಟುನ ಬಿರ್ಸೆ ಶ್ರೀಯುಕ್ತ ಸಂತು ಮುದ್ರಾಡಿ ಮುಂಬೈ ಸ್ವರ ಸಚೇಂದ್ರ ಅಂಬಾಗಿಲು ತಾರೆ ಬೆನ್ನಿ ಬಾರೆ ಬೆನ್ನಿ ಮೀನು ಬೆನ್ನಿ ಕಂಗ ಬೆನ್ನಿ ಕಾಯಿ ಕಜಿಪು ಪೆಲ ಪಿಚ ಕುಡು ಕಡ್ಲೆ ಕುಕ್ಕು ಗೋಂಕು ಇಂಚಿತ್ತಿನ ಅವ್ವೇತೋ ನಮುನೆದ ಬುಲೆ ಬೆನ್ನಿಲ್ ಇತ್ತುಂಡಲ ಬಂಜಿದ ಬಡವುದ ಉರಿನ ತೆಕ್ಕಾದು ಸಂಪುದಿಂಚಾದೆ ಉಡಲು ಉಸುಲೊರ್ಮೆ ತಲ್ಮೆನ ದಿಂಜಿ ಗೆಲ್ಮನನ್ನು ಉಂಡು ಮಲ್ಪು ನಂಚಿನ ಪಡಿ ಅರಿ ನುಪ್ಪು ಕೊರ್ಪುನ ಕಂಡದ ಬಾರರಿ ಬುಲೆತ್ತ ಬೆನ್ನಿಯೇ ತುಳು ಮಣ್ಣದ ಜನಮಂದೆಲೆನ ಮಾಮಲ್ಲ ಕಸುಬು ಪುಲ್ಯ ಕಾಂಡದ ಬೊಲ್ಪು ಪಸರೋರ್ದು ದುಂಬು ನುಗ ನಾಯಿರು ಕೊಟ್ಟು ಪಿಕ್ಕಾಸು ದೊಟ್ಟುಗು ಇಲ್ಲ ಚತ್ತದ ನೇಸರೆ ಮೂಡುದು ನೆತ್ತಿಗೇರದು ಜಪ್ಪ ಮುಟ್ಟ ಬೈಲು ಬಾಕ್ಯಾರು ಬೊಟ್ಟು ಮಜಲು ಕಂಡಡು ಬೆಗರ ಸೀಂಟದು ಬೆಂದದು ನರ್ತಿನ ನಟ್ಟಿ ಕಂಡದ ಗಟ್ಟಿ ನೇಜಿಲು ಬುಲೆದು ಕೈ ಆದು ನಿನೆಬೂರುದು ತನದಿಂಚದು ಕುರಲು ಕೊಡಿ ಬುಡ್ಪಿ ಪೊರ್ತುಡು ಕಾಟಿ ಕಾಡೆರ್ಮೆ ಕಾಡು ಪಂಚಿ ಮುಗೇರು ಮಾಯಿರು ನವಿಲು ಚನಿಲು ತೋಡು ಸುದ ಬೈಲು ಕಂಡದ ಬರಿತ ಬಲ್ಲೆಡು ಪುದೆಲು ದುಲೈದ ಕಾಡು ಮುಂಡೇವು ಪುಂಡು ಪುಂಡದೆಲು ಪಗೆಲು ಇರ್ಲು ಗೆಲ್ಪಂದೆ ಕಂಡು ದೆಂಗದು ಕಂಡಗೆತ್ತದು ಕೊಡಿ ಬುಡ್ತಿ ಕೈ ಬುಲ ಕುರಲು ಬಾರನು ಅಡಿ ಮೇಲು ಮಲ್ತದು ಲಗಾಡಿ ದೆತ್ತು ದೀತಿನ ಅಬ್ಬ ತಾರ ತೂನಗ ನರಟ್ ನೆತ್ತೆರು ಪರತೊಂದಿಪ್ಪುನ ನರ ಮಾನಿನ ಕೊಡಿ ಕಣ್ಣೆಡು ಬೇನೆ ದಿಂಜಿದು ಕನ ನೀರು ದೊರಿನಗ ಬಂಜಿ ಉರಿನಗ ಪಿಸ್ರು ನಡು ನೆತ್ತಿಗ್ ಏರಂದೆ ಕುಲ್ಲುಂಡೆ ಬೆರೆಜನ ದಾಂತಿ ಕಜ್ಜಿಗೆ ಕೈಗೋಡಾವರೆಗೆ ಪುಲ್ಯ ಕಾಂಡೆದ ಮೂಡಾಯಿದ ಮುಗಲದು ಇರ್ದು ನೇಸರೆ ನೆಗೆಪುನ ಪೊರ್ತು ಎರ್ತೊರ್ದು ದುಂಬೆ ಬೇತೆ ತಾಳ ಬೇಲೆ ಇಜ್ಜಿ ಪಂಡದು ಯಾನ್ ಇರೆ ಕೈತಲು ಇಡೆಮುಟ್ಟ ಪಾರೊಂದು ಬತ್ತೆಂದು ಎನ್ನಿಯರ ಗುತ್ತುದಿಲ್ಲದ ಗಂಗಪ್ಪಣ್ಣನ ಪಾತ್ಯರ ಕೇಂಡದು ತರೆತ್ತ ಮುಂಡಾಸನಗಿರ್ತದು ರಬಸೊಡು ರಡ್ಡು ಸರ್ತಿ ಗಾಲಿಡು ಕುಡ್ತುದು ಪಿಸ್ರೆಡು ಉಸುಲು ಬುಡಿಯರು ಬೈಲ್ ಇಲ್ಲದ ಬೈರಪ್ಪಣ್ಣೆ ಎದುರುತ್ತರೆ ಕೊರಿಯರೆ ಚಡಿ ಕೊರಂದ ರಡ್ಡು ನಿಮಿಷ ಬೆರಿಬುಡಂದೆ ಪಿಸ್ರು ದಿಂಚಿನ ಸೊರೊಟ್ಟು ಬೈರಪ್ಪಣ್ಣೆ ಪಂಡಿನ ಪಾತ್ಯರೊಡು ತಿರ್ಲು ಉಂಡು ಪಂಡದ ತೆರಿನ ಗುತ್ತುದಿಲ್ಲದ ಗಂಗಪ್ಪಣ್ಣೆ ಓ ಬೈರಪ್ಪಣ್ಣ ಈರು ಎನ್ನ ಪಿರಾಕದ ಪಾಸಾಡಿ ಎನ್ನ ಮಿತ್ತು ಈತು ಪಿಸ್ರುದಾಯೆ ಇರೆನ ಬೇನೆ ಎಂಕುಲ ತೆರಿಯುಂಡು ಯಾನ್ಲ ಇರೆಲೆಕ್ಕನೆ ಬೆನ್ನಿ ಬೆನ್ಪುನಾಯೆ ಅತ್ತೆ ಆಂಡ ಬೋಂಟೆ ದೇರುನು ಪಂಡ ಆತು ಸುಲಭದ ಬೇಲೆ ಅತ್ತು ಪಂಡದು ಇರೆಗ್ಲ ತೆರೆದಿತ್ತಿ ನಾವು ಯಾನು ಬೋಂಟೆ ದೇರುನ ಇಸಯಡು ಪಂಚಾಯಿತಿ ಲೆಪ್ಪುವೆ ನಂಕು ಬೋಡಾಪಿನ ಜನ ಮಂದೆಲೇನು ಒಟ್ಟು ಒಕ್ಕೆಲು ಮಲ್ತದು ಆಯ್ನಾತ್ ಬೇಗೊಡೆ ಕಾಡು ಪೊಗ್ಗುದು ಬೋಂಟೆ ದೇರಾವುನ ಚಬದರಿ ಎನ್ನವು ಆಂಡ ನಮ್ಮ ಊರು ಕೇರಿಡು ಬೋಂಟೆ ದೇರು ನೈಟು ಪುದರ್ ಪುಗಾರ್ತೆ ಪಡೆತಿನ ಬೆಡಿ ಕೃಷ್ಣಪ್ಪಣ್ಣೆ ಬೊಕ್ಕ ತೋಟೆ ತಾಂಪಣ್ಣೆರೆ ನಮ್ಮೊಟ್ಟುಗು ಬರಂದಿ ಲೆಕ್ಕ ತೂಪಿನ ಚಬದರಿ ಇರೆನ ಪಂಡದು ಗುತ್ತುದಿಲ್ಲದ ಗಂಗಪ್ಪಣ್ಣೆ ಗತ್ತೆಡು ಮಲ್ಲ ಉಸುಲು ಬುಡುದು ಪನ್ನಗ ಬೈಲು ಇಲ್ಲದ ಬೈರಪ್ಪಣ್ಣೆ ಇಸಯದ ತಿರ್ಲು ತೆರಿಯಂದೆ ಸೋಜಿಗಡು ಕಣ್ಣು ಬುಲಾದೆ ಗಂಗಪ್ಪಣ್ಣನೆ ತೂವೊಂದುಂತಿಯೇರಿ ಬರ್ಪಿ ಎಸಲಡು ದುಂಬರಿಯುಂಡು ಕಾಪುಲೆ ಸೊಲ್ಮೆಲೆ